ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 14/10/22 ಪ್ರಾತಃ ಮುರಳಿ ಬಾಪ್ತಾದ ಮಧುವನ ಮಧುರ ಜೋಕುಲೆ ನಮನ ಮಾತಾ ಬಂಧನೊಡ್ತು ಬಿಡುಗಡೆ ಮಲ್ಪೆರೆ ಬಾಬಾ ಬೈದೇರು. ನಿಕುಲು ಇತ್ತೆ ಈ ಶೋಕವಾಟಿಕೆಡ್ದು ಅಶೋಕವಾಟಿಕೆಡ್ ಪೋಂದುಲ್ಲೆ ಪಂಡ ದುಃಖ ಪ್ರಪಂಚದ್ದು ಸುಖತ ಪ್ರಪಂಚಕ್ಕೆ ಪೋಂದುಲ್ಲಾರು. ಈ ವಿಷಯ ವೈತರಣಿ ನದಿರ್ದು ಮುಕ್ತಾದು ಪೋಪರು. ಪ್ರಶ್ನೆ: ನೆನಪು ಮಲ್ಪುನ ಸಮಯಡು ವಾ ವಿಷಯದ ವಿಘ್ನ ಆಪುಂಡು ಅಂಚನೆ ವಾ ವಿಷಯದ ವಿಘ್ನ ಬರ್ಪುಜಿ. ಉತ್ತರ: ನೆನಪುಡು ಕುಲ್ದುಪ್ಪುನ ಸಮಯಡು ಒವ್ವೇ ಶಬ್ದದ ಅಂಚನೆ ಬುಳಿಪುನ ವಿಘ್ನ ಬರ್ಪುಜಿ. ಅಂಚಿನ ವಿಘ್ನ ಜ್ಞಾನೋಡು ಬರ್ಪುಂಡು. ಆಂಡ ನೆನಪುಡು ಮಾಯದ ವಿಘ್ನ ಅವಶ್ಯವಾದ ಬರ್ಪುಂಡು. ಮಾಯೆ ನೆನಪುದ ಸಮಯಡೇ ವಿಘ್ನ ಪಾಡುಂಡು. ಮಸ್ತ್ ಪ್ರಕಾರದ ಸಂಕಲ್ಪ ವಿಕಲ್ಪನು ದೇತೊಂದು ಬರ್ಪುಂಡು. ಆಯ್ನೆಡ್ದವರ ಜೋಕುಲೆ ಎಚ್ಚರಿಕೆಡು ಉಪ್ಪುಲೆ ಪಂಡು ಬಾಬಾ ಪನ್ಪೆರು. ಮಾಯದ ಪೆಟ್ಟನು ತಿನ್ನೊಚ್ಚಿ ಶಿವಬಾಬಾ ಏರು ನಿಕಲಿಗೆ ಅಪಾರ ಸುಖನು ಕೊರ್ಪೆರೋ ಸರ್ವ ಸಂಬಂಧದ ಸಾಕ್ರಿನಾದುಲ್ಲೆರೋ ಅರೆನು ಮಸ್ತ್ ಮಸ್ತ್ ಪ್ರೀತಿಡು ನೆನಪು ಮಲ್ಪಲೆ. ನೆನಪುಡು ತೀಕ್ಷ್ಣವಾದ ರೇಸ್ ಮಲ್ಪಡ. ಗೀತೆ: ರಾತ್ರಿದ ಪ್ರಯಾಣಿಕ ಸುಸ್ತಾವಚ್ಚಿ. ಈ ಕಲಿಯುಗ ಪ್ರಪಂಚದ ಪ್ರಯಾಣಿಕ ಸುಸ್ತಾವಚ್ಚಿ ಪನ್ಪೆರು. ಓಂ ಶಾಂತಿ. ಯಾತ್ರೆಡುಪ್ಪುನ ಮಧುರಾತಿ ಮಧುರ ಜೋಕುಲೆ ಏರು ಕುಲ್ದುಪ್ಪೆರೋ ಅಕಲಿಗೆ ಯಾತ್ರಿಕೆರು ಬಂದು ಪನ್ಪೆಡ್ದಾನೆ. ಈ ಯಾತ್ರೆ ಏತು ವಿಚಿತ್ರವಾದುಂಡು. ಶಾಂತಿದ ಯಾತ್ರೆ, ಶಾಂತಿಧಾಮಗು ಪೋಪುನ ಯಾತ್ರೆ ಆದುಂಡು. ರಾವಣ ರಾಜ್ಯಡು ಮೋಸ ಪೋದು ಸೈಯೋಡಾಪುಂಡು. ಸತ್ಯವಂತ ಸಾವಿತ್ರಿನ ಕಥೆ ಒಂಜಿದ್ ಉಂಡತೆ. ಮೃತ್ಯುರ್ದುಲ ಸಾವಿತ್ರಿ ಸತ್ಯವಂತ ಆತ್ಮನ ವಾಪಸ್ ಲೆತೊಂದು ಬೈದಲು. ವಾಸ್ತವಿಕವಾದ ಅಂಚಿನ ವಿಷಯ ಓಲ ಇಜ್ಜಿ. ಬಾಕಿ ಅರ್ಧಕಲ್ಪ ಮೃತ್ಯು ತಿಂದು ಬಿಡ್ತೊಂಡು. ಅಂತ್ಯೋಡು ಬಂಧನ ಬರ್ಪುಂಡತ್ತೆ. ರಾವಣ ಏರೇನು ವರ್ಷ ಪೊತ್ತವಿರೋ ಆಯೆ ನಮ್ಮ ಶತ್ರು ಆದುಲ್ಲೆ ಎಂದು ಗೊತ್ತಿಜ್ಜಿ. ಬಾಕಿ ಅರ್ಧಕಲ್ಪ ಮೃತ್ಯು ಪಂಡ ಸಾವು ತಿಂದು ಬಿಡ್ತೊಂಡು. ನಿಕ್ಲೇನು ಶೋಕವಾಟಿಕೆಡ್ದು ವಿಧೇಯತಿದ್ದು ಅಶೋಕವಾಟಿಕೆ ಪಂಡ ಓಲು ಪೆಟ್ಟು ತಿನ್ನೋಡ್ಚೋ ಅಡೆಗು ಲೆತೊಂದು ಒಪ್ಪೆರು ಪಂದು ಬಾಬಾ ಪನ್ಪೆರು. ಮೂಲಾಂಡಲ ಮಸ್ತ್ ಪ್ರಕಾರದ ಬಂಧನ ಉಂಡು. ಅಪ್ಪ ಅಮ್ಮ ಪತಿ ಜೋಕುಲ ಪೆಟ್ಟನು ತಿನ್ನೊಂದುಪ್ಪೆರು. ಪತಿ ವಿಕಾರಡು ತಿಕ್ಕದ ಪಾಡುವೆ. ಅಪ್ಪ ಬತ್ತದು ಈ ಮಾತಾ ಬಂದು ಹೊಡೆದು ಬಿಡುಗಡೆ ಮಲ್ಪೆರು. ಅಂಚೆನೆ ಹೊಸ ಪ್ರಪಂಚಗೂ ಲೆತೊಂದು ಪೋಪೆರು. ಇತ್ತೆ ಆತ್ಮನ ರೆಕ್ಕೆಲು ತುಂಡಾದ ಪೋತುಂಡು. ಆತ್ಮರಾಯರ ಸಾಧ್ಯಜ್ಜಿ ಕೂಡ ನೆನಪುದ ಯಾತ್ರೆ ಮಲ್ಪೆರ ಸಾಧ್ಯಜ್ಜಿ. ಇಂದು ಬುದ್ಧಿಯೋಗದ ಯಾತ್ರೆಯಾದುಂಡು. ಮನ್ಮನಾಭವ ಪಂಡು ಬರೆಪೆರತ್ತೆ. ಇಂದೆತ ಅರ್ಥನು ಒವ್ವೇ ಯಾತ್ರಿಕೆರು ತೆರಿಯೊಂದೆರ. ರಾಮ ವಾನರ ಸೇನೆನು ದೆತೊಂದು ಪೋಯೆ. ಅಂಚನೆ ಆ ಕೋತಿಲು ಸೇತುವೆಯನ್ನು ತಯಾರು ಮಲ್ತದೆರೆಂದು ಪನ್ಪೆರು. ಕೋತಿಲು ಸೇತುವೆಯನ್ನು ಎಂಚ ಮಲ್ತೆರು. ಇನ್ನು ನೆನಪುದ ಯಾತ್ರೆದ ಸೇತುವೆ ತಯಾರಾದುಂಡು. ಇಂದೆರ್ದು ನಿಕುಲು ವಿಷಯ ವೈತರಣಿ ನದಿರ್ದು ಮುಕ್ತ ಆವೊಂದುಲ್ಲಾರು. ಬಾಬಾ ಈ ನದಿನ ಈಜಾಡ್ದು ಪಂಡ ನೀಂದೆರೆ ಕಲ್ಪವೊಂದುಲ್ಲೆರು. ಅಂಬಿಗಾದುಲ್ಲರತ್ತೆ ಬಾಬಾ ವಿಷಯ ವೈತರಣಿ ನದಿರ್ದು ಪಾರು ಮಲ್ತದ್ದು ಶಿವಾಲಯಗೂ ಲೆತೊಂದು ಪೋಪೆರು. ಅಮೃತನು ಬುಡ್ದು ವಿಷನು ಪರೊಂದುಲ್ಲೆರೆಂದು ಪನ್ಪೆರು. ಐನೆರ್ದವರ ಜ್ಞಾನವು ಅಮೃತ ಪಂದು ಪನ್ಪೆರು. ಜ್ಞಾನರ್ದು ಸದ್ಗತಿ ಆಪುಂಡು. ಶಾಸ್ತ್ರಗು ಜ್ಞಾನ ಪಂದು ಪನ್ಪುಜೆರು. ಅವು ಭಕ್ತಿದ ಸಾಮಗ್ರಿ ಆದುಂಡು. ಶಾಸ್ತ್ರನು ಓದು ನೆರೆದವರ ಸತ್ಯೋಗಕ್ಕೂ ಬರ್ರೆ ಸಾಧ್ಯ ಹೆಚ್ಚಿ. ಸದ್ಗತಿಯಾರೆ ಸಾಧ್ಯ ಹೆಚ್ಚಿ. ಆಯ್ನೆಡ್ದವರ ಆಯ್ಕೆ ಜ್ಞಾನ ಅಮೃತ ಪಂದು ಲೆಪ್ಪೆರೆ ಸಾಧ್ಯ ಹೆಚ್ಚಿ. ಇಂದು ಭಕ್ತಿ ಆದುಂಡು. ಜ್ಞಾನಡು ಸುರುಕು 100% ಸದ್ಗತಿ ಬೊಕ್ಕ ನಿಧಾನವಾದ ತಿರ್ತು ಬರ್ಪುನು. ಸತ್ಯೋಗೊಟ್ಲ ದುರ್ಗತಿ ಆಪುಂಡು ಪಂದು ಪನ್ಪುಜೆರು. ಅಲ್ಪ ದುರ್ಗತಿದ ಪುದರೆ ಪೂಜೆ. ಕಲಿಯುಗೊಟ್ಟು ಮಾತೆರ್ಲ ದುರ್ಗತಿ ಆಪುಂಡು.
ಮಾತಿರ್ನಲ ಮಿತ್ತು ದಯೆ ತುಜ್ಪಾನಾರು ಒರಿ ಬಾಬಾ ದುಲ್ಲೇರು ಅರೆಗ್ ಶ್ರೀ ಶ್ರೀ ಬಂದು ಲೆಪ್ಪೇರು ನಿಕ್ಲೆಗ್ ಗೊತ್ತುಂಡು ಕೂಡ ಶ್ರೀ ಶ್ರೀನ ಬಿರುದು ಮಾತೆರೆಗ್ಲ ಕೊಡ್ದು ಉಡ್ಪೇರು ದೇವತೆಗೆ ಶ್ರೀ ಪಂದು ಪನ್ಪೇರು ಶ್ರೀ ಲಕ್ಷ್ಮೀನಾರಾಯಣ ಶ್ರೀರಾಮ ಸೀತೆ ಅಂಚಿನ ಶ್ರೀಯಾದ ಮಲ್ಪುನರೆಗ್ ಶ್ರೀ ಶ್ರೀ ಎಂದು ಲೆಪ್ಪೇರು ನಮ ಏಪಲ ವಿಕಾರುಡು ಪೋಪುಜ ಪಂದು ಬಾಬನ ಎದುರುಡು ಪ್ರತಿಜ್ಞೆ ಮಲ್ಪರು ಒಂಜಿ ವೇಳೆ ಪ್ರತಿಜ್ಞೆ ಮಲ್ತದು ತಪ್ಪು ಮಲ್ತಂಡ ಬಾಬನ ರೈಟ್ ಹ್ಯಾಂಡ್ ಧರ್ಮರಾಜಲು ಒಲ್ಲೇರು ಧರ್ಮರಾಜ ಕ್ಷಮೆ ಮಲ್ಪುಜೇರು ಬಾಬಲ ಗುಪ್ತವಾದುಲ್ಲೇರು ಜ್ಞಾನಲ ಗುಪ್ತವಾದುಂಡು ಪದವಿಲ ಸಹ ಗುಪ್ತವಾದುಂಡು ನಮಕ್ ಶ್ರೀಮತ ಕೊರ್ಪುನಾರು ಒವ್ವೇ ಮನುಷ್ಯರು ಅರೆ ಸಾಧ್ಯಜ್ಜಿ ಪಂದು ನಿಕುಲು ಜೋಕುಲಿಗ್ ಗೊತ್ತುಂಡು ಪ್ರಜಾಪಿತ ಬ್ರಹ್ಮನ ಮೂಲಕ ಬಾಬಾ ರಚಿಸವೇರು ಪ್ರಜಾಪಿತ ಸೂಕ್ಷ್ಮವಾದ ಉಪ್ಪುಜೇರು ಅವಶ್ಯವಾದ ಮೂಲೆ ಉಪ್ಪೇರು ಬ್ರಹ್ಮನೇ ಈ ಸಮಯಡು ಬ್ರಾಹ್ಮಣ ಅದುಲ್ಲೇರಂದು ನಿಕುಲು ಜೋಕುಲು ತಿರಿಯೊಂದು ಬಿಡ್ತಾರೆ ಮೇರೆಗೆ ಭವಿಷ್ಯಡು ರಾಜ್ಯಭಾಗ್ಯ ತಿಕ್ಕೊನು ದೇವತೆಲು ಪತಿತ ಪ್ರಪಂಚದಂತೂ ರಾಜ್ಯ ಮಲ್ಪರೆ ಸಾಧ್ಯಜ್ಜಿ ಆಯ್ನೆಡ್ದವರ ಪರತ್ ಪ್ರಪಂಚದ ವಿನಾಶ ಒಡಾಪನು ಅವಶ್ಯವಾದ ವಿನಾಶ ಆಪನು ಇತ್ತೆ ಒಂತೆ ತಡ ಆದುಪ್ಪನು ಇತ್ತೆ ನಿಖಿಲ್ನ ಹೊಸ ರಾಜ್ಯದ ಸ್ಯಾಂಪಳಿಂಗ್ ಪೂರ್ತಿ ಆತಿಜಿ ದುಂಬು ತ್ವಮೇವ ಮಾತಶ್ಚ ಪಿತ ಬಂದು ಪಣಂತೇರು ಮಾತರ್ನಲ ಎದುರುಡು ಈ ಮಹಿಮೆಯನ್ನು ಮಲ್ಪೇರು ಒಂತೆಲ ತಿರಿವಂತಿಚೇರು ಎರಡ ವಿಷಯ ಬ್ರಹ್ಮೆ ಎಂಚ ಅಪ್ಪೆ ಆಯರೆ ಸಾಧ್ಯ ಅಥವಾ ಅಮ್ಮ ಆಯರೆ ಸಾಧ್ಯ ಬಂದು ಯೋಚನೆ ಮಲ್ಪಲೆ ಲಕ್ಷ್ಮೀನಾರಾಯಣನ ರಾಜ್ಯಲ ಸಹ ನಿಖಿಲ್ ನಾವು ನಡಪುಂಡು ಆಯ್ನದವರ ಅಕಲಿಗೆ ಅಪ್ಪ ಅಮ್ಮ ಬಂದು ಲೆಪ್ಪುಜೇರು ಈ ಸಮಯಡು ಪರಮಪಿತ ಪರಮಾತ್ಮ ಪ್ರಾಕ್ಟಿಕಲ್ ರೂಪಡು ಅಪ್ಪ ಅಮ್ಮ ಪಾರ್ಟನ್ನು ಮಲ್ತೊಂದುಲ್ಲೇರು ಕೂಡ ಭಕ್ತಿ ಮಾರ್ಗಡು ಮಹಿಮೆ ಮಲ್ಪೇರು ಐಟ್ಲ ಶಿವಬಾಬಾ ಶಾಕ್ರಿನ್ ಆದುಲ್ಲೇರು ಮನುಷ್ಯರು ಮಾತೆರ್ಲ ಅಸುರಿ ಮತದ ಮಿತ್ತು ದುಃಖನೇ ಕೊರೊಂದುಪ್ಪೇರು ಬೊಕ್ಕ ಯಾನು ಮಾತೆರ್ದಲ ಹೆಚ್ಚ ಸುಖ ಕೊರ್ಪೆ ಯಾನು ದಾತ ಆದುಲ್ಲೆ ಜೋಕುಲೆ ನಿಕುಲು ಏತು ನೆನಪದ ಯಾತ್ರೆಡುಪ್ಪರು ಸ್ವದರ್ಶನ ಚಕ್ರನು ತಿರ್ಗಾಂದುಪ್ಪುಲೆ ಕಮಲ ಪುಷ್ಪ ಸಮಾನ ಆದುಪ್ಪುಲೆ ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಪರು ಪಂದು ಯಾನು ನಿಕುಲೆಗ್ ಜೋಕುಲೆಗ್ ಶ್ರೀಮತನು ಕೊರೊಂದುಲ್ಲೆ ಈ ಅಲಂಕಾರದ ಅರ್ಥನು ಏರ್ಲ ತಿರಿಯೊಂದ್ರೆ ಸಾಧ್ಯ ಇಜ್ಜಿ ಅಲಂಕಾರನು ನಿಕುಲೆ ಧಾರಣೆ ಮಲ್ತೊಂದರು ಚಿನ್ನೆಲೆನು ವಿಷ್ಣುಗು ತೊಜ್ಪದೇರು ಮೂಜಿನೆ ನೇತ್ರನು ಸಹ ದೇವತೆಲೆಗ್ ತೊಜ್ಪದು ಬಿಡ್ತೇರು ವಾಸ್ತವಿಕವಾದ ಮೂಜಿನೆ ನೇತ್ರ ನಿಕುಲೆಗ್ ತೆಗೆದುಂಡು ತ್ರಿನೇತ್ರ ತ್ರಿಕಾಲದರ್ಶಿ ಪನ್ಪನ ಶಬ್ದ ಉಂಡತ್ತೆ ಇಂದೆತ ಅರ್ಥಲ ಸಹ ಇತ್ತೆ ಆತ್ಮದ ಬುದ್ಧಿಡು ಉಂಡು ಆತ್ಮನ ಬುದ್ಧಿಡು ಮಾತಲ ಉಂಡು ಎನ್ನ ಕಣ್ಣು ಮೂಂಕು ಕೆಬಿ ಪಂದು ಶರೀರ ಪನ್ಪುಜಿ ಇದು ಎನ್ನ ಶರೀರ ರೂಪಿ ಮಹಾಲ್ ಪಂದು ಆತ್ಮನೇ ಪನ್ಪುನು ಯಾನ್ ಆತ್ಮನು 84 ಜನ್ಮದ ಪಾರ್ಟ್ ಅಡಕವಾದುಂಡು ಪಂದು ಆತ್ಮಗೂ ಗೊತ್ತುಂಡು ಏತು ಗುಪ್ತ ಪಾತೆರಾದುಂಡು ಆತ್ಮಗೂ ರಾಕೆಟ್ ಪಂದು ಲೆಪ್ಪೇರು ವಾ ಆತ್ಮ ಶರೀರನ್ ಬಿಡ್ದು ಲಂಡನ್ ಪೋಪುಂಡು ನಿತ್ತಂಡ ಸೆಕೆಂಡ್ ಕುದರ್ದು ಪೋಪುನು ಅವು ಏತು ತೀಕ್ಷ್ಣವಾದ ರಾಕೆಟ್ ತಯಾರು ಮಲ್ತೊಂದುಲ್ಲೇರು ಬೊಲ್ಪುಗು ವಿದಂಡ ಬಯ್ಯಗ್ ಮುಟ್ಟದು ಬಿಡ್ಪುನು ದುಂಬು ಸ್ಟೀಮರ್ಡ್ಲ 4 ತಿಂಗಳು ಸಮಯ ಬೋಡಿತ್ತಂಡು ಇತ್ತೆ 1 ತಿಂಗಳು ಸಮಯ ಅವಂಡು ವಿಮಾನಡು 1 ದಿನ ಸಮಯ ಬೋಡ್ತಂಡು ಅಂಡ ಮಸ್ತ್ ತೀಕ್ಷ್ಣವಾದ ರಾಕೆಟ್ ಅದುಂಡು 1 ಸೆಕೆಂಡ್ ಮುಟ್ಟದು ಬಿಡ್ಪುನು ಐನ್ ಏರ್ಲ ತೀಯರೆ ಸಾಧ್ಯ ಇಜ್ಜಿ ನಿಕುಲು ಆತ್ಮ ಆಲ್ರೌಂಡ್ ಪಾರ್ಟ್ ಆದುಂಡು ಎಡ್ಡೆ ವಿಷಯ ಪರಮಾತ್ಮನ ಪಾರ್ಟ್ ದಾದುಂಡು ದ್ವಾಪರಡ್ದು ಸಾಕ್ಷಾತ್ಕಾರ ಮಲ್ಪನ ಪಾರ್ಟ್ ಆದುಂಡು ಏರು ವಾ ಭಗವಂತನ ರೂಪನು ನೆನಪು ಮಲ್ಪೆರೋ ಐತ ಮನೋಕಾಮನೆನು ಪೂರ್ಣ ಮಲ್ಪೆ ಪಂದು ಬಾಬಾ ಪನ್ಪೇರು ಇತ್ತೆ ಎನ್ನ ಜ್ಞಾನ ಕೊರ್ಪನ ಪಾರ್ಟ್ ಆದುಂಡು ಪತಿ ತೆರನು ಪಾವನಾದ ಮಲ್ಪನ ಪಾರ್ಟ್ ಆದುಂಡು ನಿಕ್ಲೇನು ಮಾಸ್ಟರ್ ಜ್ಞಾನಸಾಗರ ಭಗವಂತನ ಜೋಕುಲ್ ಮಾಸ್ಟರ್ ಭಗವಂತನಾದ ಮಲ್ತೊಂದುಲ್ಲೆ ಏರು ಕಲ್ಪದ ಪಿರೋಡು ಪುರುಷಾರ್ಥ ಮಲ್ತೇರು ಅಕುಲೇ ಮಲ್ತೊಂದುಲ್ಲೇರು ಜೋಕುಲೆ ಕಲ್ಪದ ಪಿರೋಡು ದುಂಬುಲ ಬತ್ತುದರು ಇತ್ತೆ ಕುಡ ಆಸ್ತಿನ ಪಡೆಯೊಂದುಲ್ಲಾರು ಏರ್ನ ಕೈತಲು ಅಪ್ಪ ಅಮ್ಮನ ಕೈತಲು
ಸರಸ್ವತಿ ಮಹಾತೆರೆಗ್ಲ ಅಮ್ಮ ಆದುಲ್ಲೇರು. ಆರ್ನ ಅಮ್ಮ ಈ ಬ್ರಹ್ಮ ಆದುಲ್ಲೇರು. ಬೇರ್ನ ಅಮ್ಮ ಏರ್ಲ ಇಜ್ಜೇರು. ಏರ್ನ ಬ್ರಹ್ಮನ ಅಮ್ಮ ಏರ್ಲ ಇಜ್ಜೇರು. ಶಿವಬಾಬಾ ಸ್ವಯಂ ಬೇರು ಎನ್ನ ಪತ್ನಿ ಬಂದು ಪನ್ಪೇರು. ಪಂಡ ಬ್ರಹ್ಮನು ಶಿವಬಾಬಾ ಪತ್ನಿ ಬಂದು ಪನ್ಪೇರು. ఆయన ಹೇಳಿದವರ ಪತಿನು ಬುರ್ದು ಯಾನು ಎಂಚ ವನಸು ಮಲ್ಪೊಲಿ ಬಂದು ಬ್ರಹ್ಮ ಬಾಬಾ ಪನ್ಪೇರು. ಎಡ್ಡ ವಿಷಯ ಶಿವಬಾಬಾ ಯಾನು ಒಟ್ಟಿಗೆ ತಿನ್ಪೆ ನಶೆಯಂತೂ ಪುಣತಿ ಬ್ರಹ್ಮ ಬಾಬಾ ಮಧ್ಯವರ್ತಿ ಅದು ಬೈದಿರು. ಶಿವಬಾಬನ ಜೊತೆ ವಿವಾಹನು ಮಲ್ಪೆರೆ ಪಂಡ ಮದುಮೇನು ಮಲ್ಪೆರೆ ಪಂದು ನಿಕುಲ್ ಸಹ ಸ್ವಯಂ ಪನೊಂದುಲ್ಲಾರು. ನಿಕುಲು ಶ್ರೀಮತದ ಮಿತ್ತು ಪರಮಾತ್ಮನ ಜೊತೆ ಮಹಾತೆನ್ನಲ ವಿವಾಹನು ಮಲ್ತಿದೇರು. ಪಂಡಿತರು ವಿಕಾರದ ಕಂಕನನು ಕಟ್ಟೊಂದುಲ್ಲೇರು. ಬಾಬಾ ಐನು ರದ್ದು ಮಲ್ತೊಂದುಲ್ಲೇರು. ನಿಕುಲು ಜ್ಞಾನ ಚಿತ್ತದ ಮಿತ್ತು ಕುಳ್ದರಿಂದಿತ್ತಂಡ ನಿಕುಲು ಬೊಲ್ದಾಪರು ಬಂದು ಬಾಬಾ ಪನ್ಪೇರು. ಕಾಮಚಿತ್ತದ ಮಿತ್ತು ಕುಳ್ಳಿನಕುಲು ನಿಕುಲು ದೇಗ ಕಪ್ಪು ಮನೆ ಮಲ್ತೊಂದುಲ್ಲಾರು. ಶ್ಯಾಮ ಸುಂದರನ ಅರ್ಥ ನಿಕುಲಿಗೆ ಗೊತ್ತುಂಡು. ಶ್ರೀಕೃಷ್ಣ ಪೊರ್ಲಾದುಲ್ಲೆ ಇತ್ತೆ ಕಪ್ಪು ಅದು ಬಿಡ್ತೆ. ಇತ್ತೆ ಬಾಬಾ ಬತ್ತದು ನಿಕುಲ ಅರ್ನ ಪರಿಚಯನು ಕೊರೊಂದುಲ್ಲೇರು. ನಿಕುಲು ಪತಿತ ಪಾವನ ಗಾಡ್ ಫಾದರ್ ನ ವಿದ್ಯಾರ್ಥಿ ಆದುಲ್ಲಾರು, ಸ್ಟೂಡೆಂಟ್ ಆದುಲ್ಲಾರು. ಇದು ಪಾಠಶಾಲೆ ಆದುಂಡು. ಪಾಠಶಾಲೆಡು ವಿದ್ಯೆ ಉಪ್ಪುಂಡು, ಪರಿಶ್ರಮ ಮಲ್ಪಡಾಪುಂಡು. ಅಂಚನೆ ಆ ಸತ್ಸಂಗಡು ಹೂವೇ ಪರಿಶ್ರಮ ಇಜ್ಜಿ ಅಲ್ಪಾಂಡ ಗೀತೆನಿಕೆಂದು ಗ್ರಂಥನಿಕೆಂದು ಇಲ್ಲಡೆ ಪಪ್ಪೇರು. ಅಲ್ಪ ಏರಾಂಡಲ ಪವಿತ್ರರಾದ ನೆನಪುದ ಯಾತ್ರೆ ಮಲ್ಪುಲೆ ಬಂದು ಪನ್ಪೆರ ದುಂಬು ಪೊಯ್ಲಕನೆ ಈ ಮಾತಾ ಶಾರೀರಿಕ ಯಾತ್ರೆಲು ಸಮಾಪ್ತಿಯಾದ ಬಿಡ್ಕೊಂಡು. ಮಧುರಾತಿ ಮಧುರ ಕಳೆದು ಪೋಯಿನ ಜೋಕುಲು ಕುಡ ತಿರ್ಗದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ತಾದರ್ನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಜ್ಞಾನದ ಮಾತಾ ಅಲಂಕಾರನು ಧಾರಣೆ ಮಲ್ತದು ಸ್ವದರ್ಶನ ಚಕ್ರಧಾರಿ ತ್ರಿನೇತ್ರಿ ತ್ರಿಕಾಲದರ್ಶಿ ಪಂಡ ಮಾಸ್ಟರ್ ಗಾಡ್ ಅವಡಾಪುನು. ಬಾಬಾಗ ರೈಟ್ ಹ್ಯಾಂಡ್ ಧರ್ಮರಾಜನ್ಲ ಸ್ಮೃತಿಟ್ ದಿಯೊಂದು ಒವ್ವೇ ವಿಕಾರಮನು ಮಲ್ಪೆರೆ ಬಲ್ಲಿ. ಪಾವನಾಪನ ಪ್ರತಿಜ್ಞೆ ಮಲ್ತದು ವಿಕಾರಡು ಪಾಯರಬಲ್ಲಿ. ವರದಾನ ದೃಢ ಪ್ರತಿಜ್ಞದ ಮುಖಾಂತರ ಜೋಕ್ಲಟಿಗೆದ ಲೂಸ್ ಸ್ಕ್ರೂನು ಟೈಟ್ ಮಲ್ಪುನಂಚಿನ ತೀವ್ರ ಪುರುಷಾರ್ಥಿ ಭವ. ಪ್ರತಿಜ್ಞೆಡು ಲೂಸ್ ಆಪುನೆತ್ತ ಮೂಲ ಕಾರಣವಾದುಂಡು ಜೋಕ್ಲಟಿಗೆ. ಎಂಚ ಏತೆ ಮಲ್ಲ ಯಂತ್ರವಂಡಲ ಸಹ ಒಂಜಿ ಎಲ್ಲಿ ಸ್ಕ್ರೂ ಲೂಸ್ ಆನಗ ಅವು ಇಡೀ ಯಂತ್ರನೇ ನಿರುಪಯೋಗಿಯಾದ ಮಲ್ತು ಬಿಟ್ಪುಂಡು. ಅವೇ ರೀತಿ ಪ್ರತಿಜ್ಞೆನು ಪೂರ್ಣ ಮಲ್ಪೆರೆ ಪ್ಲಾನ್ ಮಸ್ತ್ ಎಡ್ಡೆ ಮಲ್ಪೊಡಾಪುಂಡು. ಪುರುಷಾರ್ಥಂಲ ಸಹ ಮಲ್ಪುಲೆ ಆಂಡ ಪುರುಷಾರ್ಥ ಅತ್ತಂಡ ಪ್ಲಾನ್ ಬಲಹೀನ ಮಲ್ಪುನ ಒಂಜೇ ಸ್ಕ್ರೂ ಆದುಂಡು ಜೋಕ್ಲಟಿಗೆ. ಅವು ಹೊಸ ರೂಪಡು ಬರ್ಪುಂಡು. ಈ ಲೂಸ್ ಸ್ಕ್ರೂನು ಟೈಟ್ ಮಲ್ಪಲೆ ಯಾನ್ ಬಾಬನ ಸಮಾನ ಆವೋಡೆ ಇಂದೇ ದೃಢ ಸಂಕಲ್ಪದ್ದು ತೀವ್ರ ಪುರುಷಾರ್ಥಿಯಾದ ಉಡ್ಪಾರು. ಸ್ಲೋಗನ್ ಬೇಹದ್ದ ವೈರಾಗ್ಯ ವೃತ್ತಿಯೇ ಸಮಯದ ಕೈತಲ್ದ ಅಡಿಪಾಯವಾದುಂಡು. ಅಚ್ಚ ಓಂ ಶಾಂತಿ.